Hello welcome back ಪನೊಂದು ಲಾಗನ್ ಶುರು ಮಲ್ತೊಂದುಲ್ಲ ಏರ್ಪುರ ಎನ್ನ ಚಾನಲ್ ಪೊಸತಾದ್ ತೂಂದುಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ. ಉಂದು ಲಾಗ್ ಗುರುವಾರದ ಯಾನ್ ಈವ್ನಿಂಗ್ ಪೂಜೆ ಮಲ್ತೊಂದುಲ್ಲೆ ಗುರುವಾರ ಇಜ್ಜಿಂಡ ಮಾರ್ನಿಂಗ್ ಮಲ್ಪುನು ರಜೆ ಇತ್ತಿನ ಹತ್ರ ಲಾಕನ ಲೇಟ್ ಆಂಡ್ ಅಂಚ ಈವ್ನಿಂಗ್ ಮಲ್ಪುಗ ಅಂದ್ ಸಿಂಪಲ್ ಆದ್ ಮಲ್ಪುನ ಯಾನ್ ಪೂಜೆ ಐನ್ ಎಂಚ ಮಲ್ಪುನು ತೋಜವೆ ನಿಕ್ಲೆಗ್. ಗುರುವಾರ ದಾನಿ ಆಲ್ಮೋಸ್ಟ್ ಯಾನ್ ತುಳಸಿ ಮಾಲೆ ಕನ್ಪೆ ಅಂಚಿನ ತಿಕ್ಕಿಜಿಡ ಎಂಕ್ ತುಳಸಿ ಮಾಲೆ ಒಂಜಿ ತುಳಸಿ ಕೊಡಿಯಾಂಡಲ ದೀದ್ ಪೂಜೆ ಮಲ್ಪೆ. ರಾಘವೇಂದ್ರ ಸ್ವಾಮಿಗ್ ತುಳಸಿ ಪಂಡ ಮಸ್ತ್ ಇಷ್ಟ ಅಂಚಾದ್ ತುಳಸಿ ಮಾಲೆನೇ ಪಾಡೊಡುಂದಲ ಪನ್ಪುಜೆರ್ ರಾಘವೇಂದ್ರ ಸ್ವಾಮಿ. ಒಂಜಿ ತುಳಸಿ ಏಳ್ ಏಳ್ ಒಂಜಿ ತುಳಸಿ ದಳ ದೀಂಡಲ ಅರೆಗ್ ಖುಷಿ ಆಪುಂಡು. ಜಾಸ್ತಿ ದಳ ದೀದ್ ಮಲ್ಪುಜಿ ಯಾನ್ ಬೊಕ ಒಂಜಿ ಕಾಣಿಕೆ ದೀಪೆ ಐಬೊಕ ಕಲ್ಸಕರ ದೀಪೆ ಈತೆ ಮೂಜೆನ್ ಕಂಪಲ್ಸರಿ ಫಾಲೋ ಮಲ್ಪುವೆನೆ. ರಾಘವೇಂದ್ರ ಸ್ವಾಮಿ ನಂಬಕ ಎಂಕ್ ಮಸ್ತ್ ಒಂಜಿ ಪಾಸಿಟಿವ್ ವೈಬ್ಸ್ ತಿಕ್ಕುದುಂಡು. ಯಾನ್ ಎನ್ನಿನ ಆಲ್ಮೋಸ್ಟ್ ಆವೊಂದುಂಡು. ರಾಘವೇಂದ್ರ ಸ್ವಾಮಿ ಫೋಟೋ ಬೈದಿನ ಒಂಜಿ ಆಶ್ಚರ್ಯ. ಎನ್ನುದಿತ್ತುಜಿ ರಾಘವೇಂದ್ರ ಸ್ವಾಮಿನ ಫೋಟೋ ಕಂತೆ ನಂಬುವ ಈತ್ ಪೂಜೆ ಮಲ್ಪುವೆ ಅಂದ್. ದಾದನ ಗೊತ್ತುಜಿ ಇಂಚೆನೆ ಕನೊಡು ಕನೊಡು ಅಂದ್ ಅಂಚ ಎನ್ನ ಫ್ರೆಂಡ್ ಒಂಜಿ ಕನ್ಪಾಯೆ ರಾಘವೇಂದ್ರ ಸ್ವಾಮಿನ ಫೋಟೋ. ಉಂದೆರ್ದ್ ದುಂಬೆ ಮಂತ್ರಾಲಯ ಪೋದಿತ್ತೆ ಆ ಮಂತ್ರಾಲಯ ಪೋಯಿನಲ ಒಂಜಿ ಅದ್ಭುತನೆ. ದುಂಬುನಾನಿ ಪ್ಲ್ಯಾನ್ ಮಲ್ತ್ ಮನ್ನಾನಿ ಎಂಕುಲು ಪೋತೀನಿ urgent urgent plan ಮಲ್ತ್ ಪೋತೀನಿ. ಅವ್ವೆ ಅನ್ಪೆತ ರಾಘವೇಂದ್ರ ಸ್ವಾಮಿಗ್ ನಮ ಪೋಡುಂದು ಎನ್ನನ ಪೋಪುಜಿ ರಾಘವೇಂದ್ರ ಸ್ವಾಮಿ ನಮಕ್ ಆರೇ ಲೆಪ್ಪುಡಾವೊಡುಗೆ ಆ ಟೈಮ್ ಮಾತ್ರ ಪೋಪಿನಿ ಅಂಚನೆ ಎನ್ನಲ ಆತುಂಡು. ಖಾಲಿ ವೀಡಿಯೋ ಕೇಂದ್ರ ಪೊರ್ಲುಂದು ಯಾನ್ ಎನ್ನೊಂದಿತ್ತ ಬಟ್ ಎನ್ನ ಸಿಚುವೇಶನ್ ಅಂಚನೆ ಯಾನ್ ಎನ್ನುದಿನ ಇಜ್ಜಿ ರಾಘವೇಂದ್ರ ಸ್ವಾಮಿ ಮಠಕ್ ಪೋಪೆ ಮಂತ್ರಾಲಯ ಪೋಪೆ ಅಂದ್ ಬಟ್ ಎನ್ನಂದೆನೆ ಪೋದು ಬತ್ತೇನೆ. ಪೋದು ಬತ್ತಿ ಬೊಕ ಎಂಕ್ ಫೋಟೋ ಕನೊಡು ಎನ್ ಆವೊಂದಿತ್ತುಜಿ ದಾದನ ಒಂದಿನ ಅಚಾನಕ್ ಇಂಚನೆ ಕನಕ ದಾದ ಮನಸ್ಸು ತೋಜಿಂಡ್ ಅಂಚ ಕಂತಿನಿ. ಫೋಟೋ ಒರೆಸರೆ ಒಂತೆ ಕರ್ಪೂರ ಐಬೊಕ ಒಂತೆ ಮಂಜೋಲು ಐಬೊಕ ಒಂತೆ ಜಾವದ ಪೊಡಿ ಜಾವದ ಪೊಡಿ ಪೌಡ್ರ್ ಪಾಡ್ಂಡ ಒಂತೆ ಸ್ಮೆಲ್ ಬರ್ಪುಂಡು ಐಕೋಸ್ಕರ ಜಾವದ ಪೊಡಿ ಪೌಡ್ರ್ ಪಾಡುವೆ. ಈ ಮೂಜೆನ್ ಪಾಡ್ದೆ ದೇವನ ಫೋಟೋ ಪೂರ ಒರೆಸುನು. ಬೊಕ ಎಂಕ್ ಅರ್ಜೆಂಟ್ ಅರ್ಜೆಂಟ್ ಪೂಜೆ ಮನ್ಪರೆ ಆಪುಜಿ ನಿಧಾನ ಮಲ್ಪೊಡು ನಿಧಾನ ಮಲ್ತುದು ಎಂಕ್ ಮನಸ್ ಸಮಾಧಾನ ಆವೊಡು ಅಂಚ ಮಲ್ಪುನ ಅರ್ಜೆಂಟ್ ಅರ್ಜೆಂಟ್ ಮಲ್ತುದು ಮನಸ್ ಸಮಾಧಾನ ಇಜ್ಜಿ ಅವು ಏನೋ ಯೂಸ್ ಉಪ್ಪುಂಡತೆ. ನಿಧಾನಡಲ ಮನಸ್ ಸಮಾಧಾನ ತಿಕ್ಕೊಡು. ಎಂಕ್ ಎಂಚ ಗೊತ್ತುಂಡು ಯಾನ್ ಅಂಚ ಪೂಜೆ ಮಲ್ಪುನು ಅಕುಲು ಅಂಚ ಮಾಡಿರ ಮೊಕುಲು ಇಂಚ ಮಾಡಿರ ಪೂಜೆ ಮಲ್ಪರೆ ಬಲ್ಲಿ ನಮ್ಮ ಮನಸ್ಸಿಗೆ ಎಂಚ ಸಮಾಧಾನ ಉಂಡು ಅಂಚ ನಮ ಪೂಜೆ ಮಲ್ಪೊಡು. ಎಂಕ್ ಎಂಚ ಗೊತ್ತುಂಡು ಯಾನ್ ಅಂಚ ಪೂಜೆ ಮಲ್ಪುನು. ರಾಮ ಸ್ವಾಮಿಡ ಪನ್ಪೆ ಎನ್ನದಲ ಪೂಜೆದ ತಪ್ಪಿತ್ತುಂಡ ಅವೆನ್ ಮಾಪು ಮಲ್ತ್ ಕೊರೊಡು ಎಂಕ್ ಈರ್ ಅಂದ್. ಮಲ್ಪರ ಮದ ಬೊರ್ಚಿ. ನೆಕ್ಸ್ಟ್ ವ್ಲಾಗ್ ದೊಟ್ಟು ತಿಕ್ಕ. ಟೇಕ್ ಕೇರ್, ಬಾಯ್.